ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ಟೊಮೆಟೊ ಸಾರು. ಮಸ್ತ್ ಈಸಿ ಉಂಡು, ಮಸ್ತ್ ಸುಲಭ ಉಂಡು. ಅಂಚನೆ ನಾನು ಮಿಕ್ಸಿ ಜಾರ್ಗೆ ತೊಂಡೆ ಒಂಜಿ ಪಜ್ಜಿ ಟೊಮೆಟೊ 4 ಕಟ್ ಮಲ್ತಿಗೆ ತೊಂದೆ. ಐನ್ ಪಾಡಗ ಮಿಕ್ಸಿಗೆ ಬೆಳ್ಳುಳ್ಳಿ 4 ಎಸಲು, ಅರ್ಧ ಇಂಚಿ ಶುಂಠಿ ಕಟ್ ಮಲ್ತಿದ್ದೆ, ಕರಿಬೇವು ಸೊಪ್ಪು ದಂಡು ದೊಡ್ಡ ಬಾಡು, ಕೊತ್ತಂಬರಿ ಬೀಜ 1 ಟೀ ಸ್ಪೂನು, ಜೀರಿಗೆ ಅರ್ಧ ಟೀ ಸ್ಪೂನು, ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನು, ಬೇಡಿಗೆ ಮುಂಚಿ 4, ಖಾರ ಜಾಸ್ತಿ ಪಡ್ತನ ಜಾಸ್ತಿ ಪಡೋಲಿ. ಒಂದು ನೀರು ಬಾರ್ದು ಸಣ್ಣ ಕಡೆಗ ನಾನು ಒಂಜಿ ಪಾತ್ರೆ ದಿಕ್ಕ ತಾರದೆಣ್ಣೆ ಪಡಗ 2 ಟೀ ಸ್ಪೂನು, ಒಗ್ಗರಣೆ ಫಸ್ಟ್ ಕೊರ್ಕ, ಸಾಸಿಮಿ ಪಡಗ 1 ಟೀ ಸ್ಪೂನು, ಬೆಳ್ಳುಳ್ಳಿ ಬಡಗ ಒಂದು 4 ಎಸಲು ಗುದ್ದುದು, ಪರ್ದು ಮುಂಚಿ ಒಂಜಿನ 2 ಪೀಸ್ ಮಲ್ತದ್ದು ಬಾಡೋಡು. ಅಂಚಿನ ಕರಿಬೇವು ಸೊಪ್ಪು ಫ್ರೈ ಆವಡು, ಗ್ಯಾಸ್ ಸಿಮ್ ಹಿಡ್ದಿವಡು, ಒಗ್ಗರಣೆ ಪೊತ್ತರೆ ಬಲ್ಲಿ ರೆಡಿ ಆಂಡು, ಕಡೆದನ್ನೆಲ್ಲ ರೆಡಿ ಆಂಡು ಲೈಕ್ ತೋಪು ಪಾಡಗ ಅವೇ ಮಿಕ್ಸಿ ಇಡು ಒಂದು ನೀರಿಗೆ ತಂದು ಪಾಡಗೈക്ക് ನಮ್ಮೊಂದು ನೀರು ಪಾಡೋಡೈക്ക് ಅಂಚನೆ ನುರ್ಗೆ ಪಾಡಗ ಅಂತೆ ಮಸ್ತ್ ಲಾಯ್ಕ ಉಂಟು ಟೇಸ್ಟ್ಗೆ. ಪುನರ್ ಪುಳಿತ ಓಡು ಪಾಡಗ ಒಂಜಿ 4 ಪೀಸ್, ಇಜ್ಜಿಡ ಪುಳಿಲ ಪಾಡೋಲಿ, ಪುಳಿತ ನೀರು, ಉಪ್ಪು ಪಾಡಗ ರುಚಿಗೆ ತಕ್ಕ, ಒಂದು ತುಂಡು ಬೆಲ್ಲ ಪಾಡಗ ಮಿಕ್ಸ್ ಮಲ್ಪಕಲ್ಲ ಆಯ್ಕೆ ಮಲ್ತದು. ಮುಚ್ಚಲ್ಲದಿದ್ದು ಕೊದ್ದಿರ ಬಿಡ್ಕ ಕೊದ್ದಿಂಡು ನನ್ನ ಸಿಮ್ ಹಿಡ್ದಿದ್ದು ಒಂದು 10 ನಿಮಿಷ ಕೊದ್ದಿರ ಬಿಡ್ಕ ಕೊತ್ತಂಬರಿ ಸೊಪ್ಪು ಆಡ್ದು ಹಿಂಗದ ನೀರು ಮೈಪುಗ, ಹಿಂಗದ ನೀರು ಪೊಡಿ ಇತ್ತನ ಪೊಡಿಲ ಪಾಡೋಲಿ. ಮಿಕ್ಸ್ ಮಲ್ತದು 10 ನಿಮಿಷ ಕೊದ್ದಿ ಹೊಡೆದು ನುರ್ಗೆ ಬೇಯ್ತುಂಡು ಪರಿಮಳ ಆರ್ಪುಂಡು, ಘಮ ಘಮ ನುರ್ಗೆದೆಲ್ಲ ಪರಿಮಳ ಆರ್ಪುಂಡು, ಮಸ್ತ್ ಲಾಯ್ಕ ಆಪುಂಡು ಫ್ರೆಂಡ್ಸ್. ಒಂದು ಮಸ್ತ್ ಈಸಿಲ ಉಂಡು ಇಂದೆ ರೆಡಿ ಆಂಡುಲೆ ಸುಲಭವಿನ ಟೊಮೆಟೊ ಸಾರು ಮಸ್ತ್ ಲಾಯ್ಕ ಆಪುಂಡು. ಈ ರೆಸಿಪಿ ನಿಖಿಲೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಕೊರ್ಲೆ. ಥ್ಯಾಂಕ್ ಯು.